ಅಣ್ಣ ಅಣ್ಣ ಶುರುಟು ನೆಟ್ಟಿರ್ನ ಪುದರ್ಲ ಫೋನ್ ನಂಬರ್ ಒಂಜಿ ಬರಲಿ ಹಿಂಗೆ ಇಡೀ ಲೋಕ ಹೆಂಕ ಎನ್ನ ಗುರ್ತ ಉಂಡಿ ಎಂಚಿನ ಹಿಂಗೆ ಗುರ್ತ ಇರ್ನ ದಯ ಬರೀ ನಿಮ್ಮಲು ಇರ್ನ ಗುರ್ತ ಅಂದತ್ತು ಇಡೀ ಲೋಕದಕ್ಲ ಇರೇ ಗುರ್ತಪ್ಪು ಅಂಡ ಲೋಕದಕ್ಲ ಇರ್ನ ಗುರ್ತೊಂಡು ಅಂದು ಇರು ಪಂಡ್ರೆ ಬಲ್ಲಿ ಲೋಕದಕ್ಲ ಪೋಣೋಡು ಗೊತ್ತಾನೈತೆ ಈ ಬಿಲ್ಡಿಂಗ್ ಏತ್ ಮಲ್ಲ ಜನ ಬರಾಡು ಮುಲ್ಪ ಸೈನ್ ಪಡ್ನು ಕ್ರಮ ಇರಿ ಆಪಲ ಪುದರ್ ಬರೀತು ಒಂಜಿ ನಂಬರ್ ಇರ್ನ ಫೋನ್ ನಂಬರ್ ಪಡ್ದು ಬರಲಿ ಅದು ಯಾನ್ ನಂಬರ್ ಬರಪೆ ಅಂಡ ಇಟ್ಟು ರಾಂಗ್ ನಂಬರ್ ಬರಂడి ಇರೆಂಚಿನ ಇರಕ್ಕೆ ಎಂಚ ಗೊತ್ತಾಗೊಂಡು ಅವು ಇರು ಎತ್ತೋತಿ ಕಡೆ ಅಂಚ ಮಲ್ತ ದಿನ ಎಂಕ್ಲೆಗ್ಲ ಗೊತ್ತುಂಡು ಎನ್ನ ಬಾಯಿಟ್ ಪಂಡ್ಪೋಚು ಇದು ಬರಲಿ ಇರೇ ನಾಚಿಗೆಟ್ಟದ ಅಭ್ಯಾಸ ಇತ್ತು ಎಂಕ್ಲೆ ನಾಚಿಗೆಟ್ಟದ ಅಭ್ಯಾಸ ಹೆಚ್ಚು ಬರಲಿ ಸೇಮ್ ಯಾವ ಇಡೀ ಇರ್ನ ಕುಟುಂಬದಕ್ಲ ಬರ್ಯಾರ ಬಂಡೆ ನಾನು ಅದು ಯಾನ್ ಬಂಡ ಬರೇನಾಗ ಸಿಸ್ಟಮ್ಯಾಟಿಕ್ ಬರೆಯೋಡು ಅವ ಮಂಜುಗಲ್ಲ ಒಂದು ನಿಮಿಷ ಒಂದ್ಲೇ ಹೋದೆ ಎಂಚಿನ ಇರ್ನ ಇರು ಪಾತಲೆ ಹಾಂ ಸರಿಯಾ ಕೈಕೊಲ್ಲಿ ಒಂದು ಮಿನಿಟ್ ಗುರ್ತ ಬಂದ ಮಲ್ಪೋರ್ ಮಾರೇನ ಗುರ್ತ ಮೂಲು ಈ ಡ್ಯೂಟಿ ಡಿಪುಂಡು ಏರೇನು ಗುರ್ತತ್ತು ಏರ ಎನ್ನ ಅಮ್ಮೇರು ಬತ್ತನ್ನೆಲ್ಲ ಆಗಿ ಸ್ಕ್ಯಾನ್ ಮಲ್ಪೇರ ಕೈ ಬತ್ತಲೆ ಬರ್ಚೀರ್ ನನ್ನ ಎತ್ತಿಗೆ ಬತ್ತೇವೆ ಓ ಇನ್ನ ಪೂರ ಸಮ ಉಂಟು ಮಾರ್ರೆ ಇರೇ ಉಷ್ಣ ಕಂಡ ಬಟ್ಟೆ ನಾಟಕ ನನ್ನ ಇರ ಎಂಚಿನ ಕೇಂದ್ರ ಎತ್ತಿನ ಕೇಳಿ ನಾನು ಕುಲ್ಲೆ ಅದು ಎಂಕಲೆ ಸೆಕ್ಯೂರಿಟಿ ದಾಖಲು ಕುಲ್ಲುನ ಕ್ರಮ ಇಜ್ಜಿ ಕುರ್ಚಿದ ಇದ್ದೀತಿ ನಿಮ್ಮಲು ಅದು ಕುರ್ಚಿ ಬಂಡೆ ಏರ್ಲ ಇಜ್ಜಂದಪ್ಪ ಮೆಲ್ಲ ಕುಲ್ಲು ಅದು ಬಚ್ಚು ಕೈಗೆ ರಡ್ಡೆ ಕಾರ ತೆಪ್ಪುನಿ ಒಂದು 4 ಕಾರ ನಿಂಚದ ಇದು ಕುಲ್ಲುದು ಇರಕ್ಕೆ ಹೆಚ್ಚು ಉಪದ್ರ ಕೊರ್ಪಿನಿ ಈ ಜೋಕುಲ ಪ್ರಾಯದ ಕುಲ ಹತ್ತು ಜೋಕುಲೇನು ಕಂಟ್ರೋಲ್ ಮಾಡ್ತಾರೆ ಭಾರಿ ಬಂಗ ಫ್ಲಾಟ್ ದೇವಣ್ಣ ಎಂಕಲ್ ನಿಜವಾದ ಸೆಕ್ಯೂರಿಟಿ ಫ್ಲಾಟ್ ದಾತೆ ಜೋಕ್ಲೇಕ್ ನಮ್ಮ ಸೆಕ್ಯೂರಿಟಿ ಲೆಕ್ಕ ಆತ ಮುಲ್ಪ ದೇವಣ್ಣ ಕೆಲವರು ಜೋಕ್ಲಿನ ತಿರ್ತು ಬಿಡ್ಪೇರು ಆ ಜೋಕ್ಲು ಅಂಚು ಪಣ್ಣು ನಮ್ಮ ಜೋಕ್ಲಿನ ತಗೋಡು ಈ ಮೀಟು ಕಲ್ವೆ ಬತ್ತಂದ್ರೆ ಆಯ ಬಾಸ್ ಹಾಪಿ ಅಂಚು ಕಷ್ಟ ಜೋಕುಲು ಬೀರ ಬಾಲ್ ದಾಕೊಂಡು ದೂರ ನಮ್ಮದು ಬೆಜ್ಜಿದ್ದು ಕಣ್ಣಾರ ಅಂಟು ಆಗಲ್ಲ ಅಮ್ಮೆನೇ ಒಂದು ಕಂಪನಿ ಕೊಡ್ತೀನ ಯೂನಿಫಾರ್ಮ್ ಯೂನಿಫಾರ್ಮ್ ಕಂಪನಿ ಕೊರ್ಪು ನಿಂದು ಬಂದು ಕಂಪನಿ ದಾಲಜ್ಜಿ ನಮ್ಮನೆ ಪೊಲ್ಲ ಹೊಡಾತಿ ನಮ್ಮ ಹಬ್ಬಕ್ಕೆ ಹಾಕ್ಲು ಕೊರ್ಪೇರಿ ಅವು ಹಂಗೆ ಎನ್ನಾಗ ಹೆಂಕಂದತ್ತೆ ಎನ್ನ ಅಮ್ಮೆರೆಗ್ಲ ಒಂದು ಪಂಡು ಆತು ಲೂಸು ಮತ್ತು ಕೆಲವು ಪಾಡ್ಯಾರನೇ ಅಪ್ಪುಜಿ ಕೆಲವರು ಪಾಡ್ದು ಆಯ್ತಾ ಒಟ್ಟಿಗೆ ಕುಟುಂಬ ಜನ ಉಂಟವನಲ್ಲಿ ಆತು ಮಲ್ಲ ಅತ್ತೆ ಇತ್ತೆ ಇರು ರಜೆಟ್ ಫೋಂಡ ಮುಲ್ಪ ಈರ್ನ ಜಾಗ ಏರ್ ಬರ್ತೀನಿ ಇರು ಬರ್ಪರೇಡಿ ಅಂಚೆ ಅದು ಇರೋ ನೀವು ಕೇಳೋ ಪ್ರಶ್ನೆನೇ ಮಾರ್ರೆ ಯಾನು ಇಡೀ ಲೋಕಡು ಯಾನು ಒರಿಯೋ ಸೆಕ್ಯೂರಿಟಿಯಾ ಅಥವಾ ಯಾನು ಒರಿಯೋ ವಾಚ್ಮ್ಯಾನ ಏತ್ತು ಜನ ಉಳ್ಳೇರು ಹಾಕ್ಲಿ ಏರ್ಲ ಇಜ್ಜಿನ ಎನ್ನ ಲೆಕ್ಕನೆ ಬೆಲ್ಚಪ್ಪನ ಕಂತು ಕುಲ್ಲವೇರು ಗೊತ್ತೇ ಆಪುಜಿ ತೂನಕ್ಕೆ ಅವೇ ತೋಜು ನನ್ನ ಮನೆ ಕುಲ್ಲಕ್ಕ ತೋಜು ಕೆಲವರು ಅಕ್ಲಕ್ಕಲ ನೀರೆಲ್ ತೋದು ಬೋಟ್ ನಕ್ಲೆ ಜನ ಉಳ್ಳೇರು ಅಂಚನೆ ಉಳ್ಳೇರು ಈರ್ಲ ಅಂಚನೆ ತೋಜುವಾರು ಹೆಂಗಿನ ನೀರೆಲ್ಲ ಬೆಲ್ಚಪ್ಪ ಅಂತೆ ತಾವು ಏಸ ಕೊಟ್ಟಾದೀನಿ ನಂಗೆ ದೇವರು ಈ ಹೆಸ ಕೊಡ್ತೀರಿ ಈ ಹೆಸರು ಕುಲ್ದ ಆತಿ ಇರಕ್ಕೆ ಕೋಟು ಮಾಡ್ನ ಹೆಸ ಕೋಟು ಬಕ್ಕ ಇಂಕ್ಲ ಫ್ಲಾಟಡ್ ಕೆಲವು ಮಾತ ಉಲ್ಲ ಮರ್ರೆ ಪಿದ ಇರುದು ಮಾತ ಬರ್ಪ ಆಕಲೆ ಮುಲ್ತ ಗಂಧ ಗಾಳಿ ಗೊತ್ತು ಜಾಕ್ಲೆ ನೆನಪು ಎಂಕಲ್ಲ ಪೋಚಂದಿ ಎಂಕ್ಲ ಎಂಚಿನ ಬೇಲೆ ಪಣ್ಪೆರಿಂದಿಜ್ಜಿ ಅಕ್ಲೆ ಇಲ್ಲದ ಬೇಲಿ ಎಂಕ್ಲ ಸೆಕ್ಯೂರಿಟಿ ಅಕ್ಲೆ ಪಣ್ಪುಡಿ ಮಾರ್ರೆ ಉದರ್ ಸಾಫ್ ಕರೋ ಇದರ್ ಸಾಫ್ ಕರೋ ಹಿಂದಿಡು ಬಾತೀರ್ನು ಅಕ್ಲೆ ನೆನಪು ನೀ ನಂಗೆ ಹಿಂದಿ ಬರ್ಬುಜಿ ಹಿಂದು ಆಕೆ ಹಿಂದಿ ನೆರೊಂದೇ ಬೋಪುನಿ ಎಂಗ್ಲಿಗೆ ಹಿಂದಿ ಇತ್ತದಾನೆ ಎಂಗ್ಲ ಹಿಂದಿ ಎಂಗ್ಲ 5ನೇ ಕ್ಲಾಸಲ್ಲಿ ಹಿಂದಿ ಕಲ್ತೀನಿ ಇಂಗ್ಲೀಷ್ ನೆರ್ಪೇರ ಇರಲ್ಲ ಯಪ್ಪ ಬ್ಲಡಿ ರಾಸ್ಕಲ್ ಅಕ್ಲೆ ನೆರ್ಪುಂಡು ಅಕ್ಲೇನು ನೀ ನಂಗೆ ಇಂಗ್ಲೀಷ್ ಬರ್ಬುಜಿ ನಂಗೆ ಇಂಗ್ಲೀಷ್ ನಾನೇ ಬರಂದೆ ಹಿಂದಿ ಇಂಗ್ಲೀಷ್ ಒಂದಂತ ಬರ್ಪು ನೆರಡೆ ಅಂತೂ ಮಾತಿರಗ್ಲ ಬರ್ಪು ಎಂಕಂದತ್ತು ಅಜ್ಬರ್ಸದ ಪರಬಾಗ್ಲ ಗೊತ್ತಾವ್ನು ಎಂಕಲ್ ಮಣಿಪುಣಿಜಿ ಒಟ್ಟು ಮುಲ್ ದಿನೇ ಪಡ್ತಾ ಸತ್ಯ ಪಡು ಮಾರಲು ಎಡ್ಡೆ ದಿನಕ್ಕೂ ತತ್ತದಲ್ಲ ನಮ್ಮ ಮುಸಂಡು ತೋಪುಜೇರು ಅಕ್ಲೆ ಇಲ್ಲಡ ಜನ ಬರ್ಪು ನೂಪ ನಮ್ಮಂದು ಗೇಟ್ ನೂಕ್ಯಾರಲ್ಲ ಗೇಟ್ ಬಾಡ್ಯಾರಲ್ಲ ಗೇಟ್ ನೂಕ್ಯಾರಲ್ಲ ಗೇಟ್ ಬಾಡ್ಯಾರಲ್ಲ ಎಂಕಲ ಉಂಡರ ಒಂಜಿ ಮಗೆಗೆ ಆಯ್ತು ಪಾಪದಕ್ಲು ಅಲ್ಲ ಇತ್ತೇರಂದ ಅಣ್ಣ ಹೊಸ ಒಣಸೋಂತಾರಮ್ಮ ಮళ్ళీ ಮಿತ್ತೊಳ್ಳಿ ಒಂದು ಲೋಟ ಪಾಯಸ ಮಾಡ್ತು ಬಲ್ಲಿ ಅವತ್ತು ಅವನ ಪೇರು ಕೆಲವು ಉಳ್ಳೇರು ಅಕ್ಕಲು ಹೆಂಚಿನಂದು ಇಜ್ಜಿ ಮರಿ ಅಡ್ಡೆ ತಲಕ ಆ ಕೇಕನ್ನು ಪತ್ತ ಮಾರ್ಪುಣಿ ಐನು ಎಂಕಲು ಕೊಂಡು ರಾತ್ರಿ ಆತ ಅವು ಇಲ್ಲಡೆ ಪೋನಾಗ ಅಂಬಿದಲೆಕ ಅದು ಉಪ್ಪು ಐನು ಕಂತು ಮಧ್ಯಾಹ್ನ ಮರ್ರೆ ಕೇಕ್ ಚಟ್ಟೋಗ ಅಮ್ಮ ಕರೆಕ್ಟ್ ಉಂಟು ಇರ್ನ ಉಷ್ಣ ಏತುಂಡು ಮಾಡ್ತು ಎನ್ನ ಉಷ್ಣ ಪೋದು ಸುಮಾರು ವರ್ಷ ಇರ ಇದ್ದಿಲ್ಲ 16 ಟೈಮುಡು ಈ 4 ಜನ ಕಲ್ವೇರು ಬರ್ಪೇರು 4 ಜನ ಕಲ್ವೇರು ಸ್ಟ್ರಾಂಗ್ ಇತ್ತಿನಕ್ಕೂ ಬರ್ಪೇರು ಈರು ಒರಿಯನೆ ಅಪ್ಪ ಇಂಚಿನ ಮಲ್ಪರು ಇರು ನಾನು ಫುಲ್ ಪಜ ಬಿಡ್ಪಾದು ಜಿಪ್ಪು ಕಂಪನಿ ಪಿಸ್ತೂಲ್ ಮಣಿ ಕೊರ್ಪೇರ ಇಂಚಿನ ಟೈಮು ಬಂದ ಪಿಸ್ತೂಲ್ ಬಿಟ್ರೆ ಪಿಸ್ತೂಲ್ ಕೈಟ್ ಇತ್ತ ನಾಂಡ ಪರ್ಮಿಷನ್ ಬರ್ಚ ಬಿಡ್ರೆ ಪೊಲೀಸ್ ತಕ್ಲೆಗೆ ಪಿಸ್ತೂಲ್ ಬಿಟ್ರೆ ಪರ್ಮಿಷನ್ ಆಕಲು ಕೊಡ್ದ ಅವ್ರಿಗೆ ಬಕ್ಕ ಎಂಕ್ಲೆಗೆ ಪರ್ಮಿಷನ್ ಕೊಡ್ಬಿ ಎಂಕ್ಲೈನ್ ಪಕ್ಕಡೆ ಆಟ ಅವ್ರು ಜೋಕುಲು ಗೊಬ್ಬನ ಮತ್ತೊಂದು ನಿಮಿಷ ಮಂತ್ಲಾಗ ಪಾಪಣಿ ಮತ್ತು ಪಕ್ಕಡೆ ಪಿಸ್ತೂಲ್ ತೋಳೆ ಬರ್ತಾನೆ ಮಲ್ಲ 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 ಎಸ್ ಐ ನಕ್ಲು ಮತ್ತೆ ಒಳ್ಳೆ ಇರತ್ತೆ ಆಗ್ಲಿತ ಎದುರು ರೌಡಿ ನಕ್ಲು ಕಲ್ವೇರ್ ನಕ್ಲು ಮತ್ತೆ ಎದುರು ಪೋಯರು ಆಗ್ಲೇ ಪಿಸ್ತೂಲ್ ಬಿಟ್ರೆ ಪರ್ಮಿಷನ್ ಉಂಡ
ಅಲ್ಪಾರ್ದು ಪರ್ಮಿಷನ್ ಬತ್ತದ ಮುಕ್ಳು ಬಿಡ್ದಾವಡು ಅದು ಹೊಡ್ತಾನೆ ಉಂಬೆ ಬೋದು ಬೇತೆ ಉಡುಪು ನೀರು ಕರೆಕ್ಟ್ ಈ ಜಾಸ್ತಿ ಆದ ಈ ಸೆಕ್ಯೂರಿಟಿ ದಕಲು ಈ ATM ದ ಮಿಷಿನ್ ದಲ್ಪಾಕಲೆ ಒಂಜಿ ಬೇಲೆ ತಿಕ್ಕಂಡ ಬಾರಿ ಒಂಜಿ ಲಾಭಗೆ ಲಾಭದ ಅಲ್ಲಜ್ಜಿ ಕೆಲವರು ಕಾಸು ಬಿಡ್ದು ಹೋಗಿರಲ್ಪ ಕಾಸು ಬಿಡ್ದು ಬಾರಿ ಮರಲು ಹೊತ್ತೋಡು ಏರಿ ATM ಅಪ್ಪ ನಲ್ಲ ಬರ್ಪುಣ ಅಂದ್ ಕಾಪು ಏರು ಎನ್ಮ ಸಾರ ಗೊತ್ತದೇರು ನಾನು ಒರ್ಮ ಬರ್ಪುಣ ಅಂದ್ ಕಾಪು ಪಣ್ಣ ಲೆಕ್ಕ ತತ್ತದ ಬರ್ಪುಣ ಓಡೆ ಬರ್ಪುಣ ಅವ ಅಕ್ಕಲ ಐದು ಮಲ್ಲ ಅಮ್ಮೆ ಅಲ್ಪ ಕುಳ್ದಿನಿ ಏತ್ ಬರೋಡು ಅತೇ ಬರ್ಪುಣ ಈ ಸೆಕ್ಯೂರಿಟಿದ ಬೇಲೆಗೆ ಬರ್ಪಿನಕಲು ಪೂರ ರಿಟೈರ್ಡ್ ಆತಿನಕಲು ರಿಟೈರ್ಡ್ ಆತಿನಕಲು ಕರೆಕ್ಟ್ ಇದೆ ಅದೇ ಗೊತ್ತಂడి ಏನು ಒಂಜಿ ಬನ್ಪೆ ಮನುಷ್ಯ ಅದು ಪುಟ್ಟಿ ಬಕ್ಕ ఆయన ಕೈಕಾರು ಚಲಾವಣೆ ಇಡುಪೋಡು ನೋಟು ಚಲಾವಣೆ ಬೇಲೆಗೆ ಪೋಂದು ಬರೊಂದು ಪೋಡು ಅಪಗ ಒಂತೆ ವರ್ಷ ಅನ್ಲ ಬದುಕು ಇಜ್ಜಿಂದಾಂಡ ತೀರುಜಿ ಬಂಡದು ಇಲ್ಲಡು ಕುಲ್ಲಿ ಎಂದಾಂಡ ಇಲ್ಲಲೆ ಬಕ್ಕವು ಕೈಕಾರು ಪೂರ ಡೆಡ್ ಆಯ್ ಲೆಕ್ಕ ಸ್ಲೋ ಆಪುಂಡು ಒಂದು ಬೇಲೆ ಪೋಂದಿತ್ತು ಒಂಜಿ ಕುಡುಂಜಿ ಇಂಚಿನ ಅಂದಕೆಂಡ ರಿಟೈರ್ಡ್ ಆಯ್ನಕ್ಲೆ ಸೆಕ್ಯೂರಿಟಿ ಬೇಲೆ ಮಲ್ಪಡತ್ತಂದೆ ಬೇತ ಆಫೀಸರ್ ಬೇಲೆ ಕೊರ್ಪೀರಾ ಕೊರ್ಪೀರ ಬಲ್ಲೆ ಪಂಡ ರಿಟೈರ್ಡ್ ಒಂದು ಸೆಕ್ಯೂರಿಟಿಗೆ ಎಪ್ಪಲ ಬೇಲೆ ತಿಕ್ಕೊಂಡಪ್ಪ ಬೇಲೆ ತಿಕ್ಕು ಮಕ್ಕಳಿಗೆ ಒಂಜಿ ಏಜ್ ಇಂದುಂಡು ಒಂಜಿ 70 ಮುಟ್ಟ 75 ಮುಟ್ಟ 100% ಅದೇ ವಾಸಣ್ಣ ಏನು ಒಂಜಿ ವಿಷಯ ತೂತೆ ಈ ಕೆಲವು ಬಿಲ್ಡಿಂಗ್ ಈ ಲಕ್ಕದು ಕುಲ್ಲರೆ ಅವಂದಿನ ಹಾಕಲೆಕ್ಲ ಈ ವೇಸ ಪಾಡ್ದು ಕುಲ್ಲವೇರಿ ಏತು ಅಣ್ಣ ಅಣ್ಣ ಇದು ಸೆಕ್ಯೂರಿಟಿ ದಾಖಲೆ ವೇಸ ಪಾಡ್ದು ಕುಲ್ಲ ಆತೀನಿ ಆ ಶಬ್ದ ಬರ್ಚಿ ಅವು ಎಟ್ಟಾಪುಜಿ ఆయన కేంద్ర ఎట్టాపుజి వేసతే డ్రెస్ పాటనల ఆయన నియత్తి బేల మల్పన్న 75 ವರ್ಷ ಅವಡು ಅವಳು ಕುಲ್ಲೋಡುಂದಂಡ ಆಗೇತ ತಾಳ್ಮೆ ಮಾಡ್ಬಲ್ಲೆ ಹೀರೋ ಒಂಜಿ ಮನುಷ್ಯ 10 ನಿಮಿಷ ಕಾಪೋರ ಆಪುಂಡ ನಿಜತಿ ಅಂಚನೆ ಆಯ್ ಇಡೀ ಈ 8 ಗಂಟೆ ಡ್ಯೂಟಿಂದಂಡ 16 ಗಂಟೆ ಡ್ಯೂಟಿಂದಂಡ ಅವಳು ಕುಲ್ಲು ತೀರಿಜಿಲ್ಲ ಮಲ್ಲೆ ಅವನೇನು ಬರಲಿ ಅಂಚ ಬದಕೊಂಡು వచ్చి అవే ಬೆಚ್ಚಾಪುನಿ ಬಟ್ಟೆ ಎನ್ನ ಟೆಂಪರೇಚರ್ ಸರಿ ಉಂಡು ಇರೇಗ ಉಷ್ಣಪುನಿ ಎಂಕತ್ತೆ ತೀರೇಕ್ ಬೆಚ್ಚಾಪಿನಿ ಆ ಟೈಮ್ ಅವು ಜೋರು ದೊಂಬು ಪುಣ ತವ ಬೆಚ್ಚಾಪುನಿ ಎಂಚ ಕರ್ಮಕ್ಕೆ ಎಣ್ಣಿ ఆయన రూమ్ ఉండ తెల్ల అల్తరితే పిరవన్న ಒಂಜಿ ನಿಮಿಷ ಪುಡ್ಸತ್ತಿ ಜಿಮ್ಮೆನ ಮೇನ ಅಮ್ಮೆ ತೈತಿಲಕ್ಕನ ಓರ್ನ ಪಾಡೊಂದೆ ನಾನು ಪೋಪೇನು 1 ನಿಮಿಷ ಆನಮ್ಮನ 60 ಗಂಟೆ ₹12 ಉಂಡ ఆయన ಬೇಲೆ ಮಂಜಿದ ಬಡಿ ಎಲ್ಲ ಬೇಲೆ ದಿಕ್ಕು ಜೇತ ಐದು ಸಾರಿ ಸರ್ ಲೇಟರ್ ఆయన మోనే తున్నగ వాక్కుయింది అని చెప్పు సెక్యూరిటీ దేవక్క బగ్గుంది సార్ తో 1 నిమిష ಹೇ ಗಾಡಿ ಮುಂದೆ ಕೊಡು ಇದು ಪ್ರೈವೇಟ್ ಪಾರ್ಕಿಂಗ್ ಜಾಗ ನಿಮ್ಮ ಗಾಡಿ ಇಡ್ಲಿಕ್ಕಲ್ಲ ಹೋಗು ಕಣ್ಣು ಬಿಡೋದಿನ ಮತ್ತೆ ಮಾರ್ಲು ನೋಡಿ ವಾಯ್ ಬರ ಮಾಡ್ಬೋದು ಅಂಡಲ್ಲ ಆತ್ ಬೆಚ್ಚೋಡ್ ಮಾಡೋದು ಅಂಚತ್ತಿ ಬೀದುವ ಪೇರಿ ಬಕ್ಕ ಏರ ఆయన ಪುಣ ఆయన ದೆರ್ಪೇರ ಪುಣ ಗಾಡಿ ಕೀ ಬತ್ತೊಂಬು ಏನ ಕೀನ ಮಾಡಿ ಕೊರ್ಪೇರ ಇಜ್ಜದ అయితే ಬಿಲ್ಡಿಂಗ್ ಒಂಜಿ ಫೈರ್ ಆನ್ ಮಾಡಿದೆನಗ ಇಜ್ಜೋಡ ಭೂಕಂಪ ಅಂಡು ಎಲ್ಲ ನಾಲ್ಕು ಮಚ್ಚ ಇಜ್ಜತ್ತ ಮರ್ರೆ ಸಾವು ಕೆಲವು ಕೇನು ಕೊಟ್ಟ ಬತ್ತಿನ ಅಂಚನೆ ಆಪುಂಡು ಅದು ನಾಲ್ಕು ಮಚ್ಚ ಇಜ್ಜ ಯಾನ್ ಮಂಡೆ ಎನ್ನುಲೆ ಈ ಸಂದರ್ಶನ ಮೂಲ ಪೋಂಡ ಪೋಪುಜಿ ಸಂದರ್ಶನ ಪೂರ ಇಮ್ಯಾಜಿನೇಷನ್ ಉಪ್ಪುಂಡು ಈರೇಕ್ ಫಸ್ಟ್ ಟೈಮ್ ಯಾನ್ ಸಂದರ್ಶನ ಹಿಂಗೆ ಮಲ್ತು ಅಭ್ಯಾಸ ಉಂಡು ಓಕೆ ಆಂಡ್ ಬಣ್ಣದ ಎನ್ನುಲೆ ಆಂಡ್ ಆ ಟೈಮ್ ಬಿಡು ಸೆಕ್ಯೂರಿಟಿ ಇಂಚಿನ ಮಲ್ಪೇರು ಹಲೋ ಏನೇನು ಇಮೇಜಿನ್ ಮಲ್ತೊಂದುಲ್ಲೆ ಮನ್ಪೋಜಿ ಯಾನ್ ಆ ಪೊರ್ತುಕು ಲಕ್ಕದ ಬಲಿಪುನಿ ಅಕ್ಕ ಇಂಚಿನ ఆయన ಕೇಳ್ವೇರೆ ಅವಳ ಬಿಲ್ಡಿಂಗ್ ఉందో ಆಪುನಿ ಕರ್ಮ ಯಾನ್ పోయన్న ಆತೆ ಬಂಡು ಈ ಬಿಲ್ಡಿಂಗ್ ಜನ ಎತ್ತುಂಡು ಅವತ್ತು వచ్చి ನೇ 1 ನಿಮಿಷ ಈರೊಂಜಿ 2 ನಿಮಿಷ ಮುಲ್ಪಕ್ಕುಲ್ಲ ಆ ಗಾಡಿ ಪೋಲ್ ಈಸಲ್ ಬತ್ತಲ್ ನಾನು ವಾಶ್ರೂಮ್ ಹೋದ ಕಾಣ್ತು ಒಡೆ ಬತ್ತೆ ಮಾರ ಏನಾನು ಸೆಕ್ಯೂರಿಟಿ ಮಲ್ತು ಬಿಡು ಈಗ ಆ ವಾಶ್ರೂಮ್ ನೀರ್ಲೆಜ್ಜಿ ಸಾವು ಅದೇ ಇರೇ ದುಂಬೆ ಕಾಪ ಉಂಡೋಡು ಅದೇ ಸೀಕದಕ್ಲೆ ಆಪಲ ನೇನು ಗಲಿಗಲಿಗೆ ಪಾಡೊಂದು ಪೋ ಆಪ ಪೋಪೇರು ಬಂಡ್ರ ವಿಕ್ಸ್ ಬೋಡ ಶೀತ ಉಂಡ ಗಾಡಿ ದುಮ್ಮದಿಲ್ಲ ಇರ ಬತ್ತಲ್ಪ ಅದಿ ದುಮ್ಮದಿಲ್ಲ ಹತ್ತದ ಬಾರು ಯಾಕಡೆ
ಬಂಡದೆ ಬಿರಗಂತ ಕಾಡ್ತೀವಿ ಅಪ್ಪ ಸೆಕ್ಯೂರಿಟಿ ದಾಖಲೆ ಒಂದು ಗೌರವ ಇದೆ ಸೆಕ್ಯೂರಿಟಿ ದಾಖಲೆ ಗೌರವ ಉಂಡು ಅಂಡ ಎದುರು ಕುಲ್ದಿನ ಗಲೆ ಗೌರವ ಇದೆ ಇರು ಕುಲ್ಲಿ ಅಲ್ಪ ಅವತ್ತು ಹೆಂಗೆ ಬೊಕ್ಕ ಗಾಡಿ ಪದ್ರ ಬೊಕ್ಕ ನಮ್ಮ ಫ್ಲ್ಯಾಟ್ ದಾಖಲೆ ಬರ್ತಾರೆ ಹೆಂಗೆ ನಾಯ್ದು ಗಂಟೆ ನೆರ್ಪೇರಿ ಹಾಂ ಕೋಡೆಲ್ಲ ಅಂಚನೆ ಯಾನು ಸೆಕ್ಯೂರಿಟಿ ಬೇಲೆ ಮಲ್ಪೇರೆ ಶುರು ಮಲ್ತದ್ದು 23 ವರ್ಷ ಆಂಡು 23 ವರ್ಷೋಡು ಎಡ್ಡೆ ಮಾತ ತಿಕ್ಕಟ್ಲ ಪೊರ್ಲುಡು ಬೆಂತೆ ಕೆಲವು ನೆರಡೆಲ್ಲ ತಿಂತೆ ಕೆಲವು ಕುಶಿತ ಪಾತ್ರೆಲ್ಲ ಕೇಂದೆ ಅಂಚಾದು ಬೇಲೆ ಓವುಲಾವಡು ನಿಯತ್ತು ಮುಖ್ಯ ನಿಯತ್ತರ ಕೆಲಸ ಮಲ್ತಂಡ ಆಗ ರಡ್ಡು ನುಪ್ಪುಗು ಯಾಪಲ ತೊಂದರೆ ಬರನ್ ಅಂಚೆ ಎನ್ನು ದೇರು ಬದುಕುವೆ ಆಯ ಕಡೆ ಮುಟ್ಟಲ ಪ್ರತಿವರಿನ ಬಾಯಿಡು ಆಯನ ಪುದರ್ ಉರಿವು ಅಂಚಾದು ಎನ್ನ ಲೆಕ್ಕನ ಎಂತೆನೆ ಎತೋ ಜನ ಸೆಕ್ಯೂರಿಟಿ ನಕ್ಲು ಬೇಲೆ ಮಲ್ತೊಂದುಲ್ಲೇರು ಅಕ್ಲೆ ಮಾತೆರೆಗ್ಲ ಒಂಜಿ ಕೆಬಿ ಪಾತೆರ ನಮ್ಮ ಬೇಲೆ ಮಲ್ಪುನ ಜಾಗಡು ಏರೆಗ್ಲ ಐನಾತ್ ತೊಂದರೆ ಕೊರಂದೆ ಪೊರ್ಲುಡು ಬೆಂದಿರುಂದಾಂಡ ಐತ್ತು ಮಿತ್ತು ಬೇತೆ ಅವಾರ್ಡಿಜ್ ಅದೇ ಕರೆಕ್ಟ್ ಅದ ಕರೆಕ್ಟ್ ವಾಚ್ಮ್ಯಾನ್ ವಿಶೇಷತೆ ದಾದ ಅಂದ್ ಬಂಡ ಶ್ರದ್ಧೆ ಬೊಕ್ಕ ಪ್ರಾಮಾಣಿಕತೆ ತಾಳ್ಮೆ ಬೊಕ್ಕ ಏಕಾಗ್ರತೆ ಬದ್ಧತೆ ಒಂದು ಮುಖ್ಯ ಒಂದು ಇತ್ತಂಡ ನಿಕ್ಲಿಗೆ ಓಲ್ಲ ಜಾಗುಂಡು ಬೆನಿಯರೆ ಬೇಲೆ ಉಂಡು ಉಣಿಯರೆ ನುಪ್ಪುಂಡು ಅಂಚಾದ ಪೊರ್ಲುಡು ಬೆನ್ನೊಂದುಪ್ಪುಳಿ ಯಾನ್ಲ ಬೆನ್ಪೆ ನಿಕೆಲ್ಲ ಬೆನ್ಕ ನಮ್ಮ ಊರುಡು ನಮ್ಮ ಸೆಕ್ಯೂರಿಟಿಯ ಬಲ ಹೆಚ್ಚಾವಂದು ಪಡು ಸೆಕ್ಯೂರಿಟಿ ದಾಖಲೆ ಏರು ಮಾತ ಉಳ್ಳಾರು ಅಕ್ಲಿಗೆ ಎಣ್ಣೆಲೆಕ್ಕಡು ಸೆಲಿಡು ಹಾಗೆ ಹಿಂದಿ ನೆರೊಂದೇ ಬೋಪುನಿ ಎಂಗ್ಲಿಗೆ ಹಿಂದಿ ಇತ್ತದಾನೆ ಹಿಂದಿ 5ನೇ ಕ್ಲಾಸಲ್ಲಿ ಹಿಂದಿ ಕಲ್ತೀನಿ ಇಂಗ್ಲೀಷ್ ನೇರ್ಪೇರೆ ಇರಲ್ಲ ಇಂಗ್ಲೀಷ್ ಬ್ಲಾಡಿ ರಾಸ್ಕಲ್ ಬಂದು ಪೇರು ಇದೇರಿಗೆ ಅರ್ಥ ಆಯ್ತಾ ಅಂಚನೆ ಎಂಕಲ್ ಅಪ್ಪಗೆ ಅರ್ಥ ಆತನು ಯಾ ಮಾತ್ರ ಮಣ್ಪಂದ ಕೊಲ್ತೀನಿ ದೇ ಬಂಡ ಪ್ಲಾಟ್ ದಾಯತೆ ಏನೇ ತಿಳಿಪುನಿ ಕಾಮಿಡಿಯಾ ಎಂಕಲೇಕ್ BPDSP ಅಕ್ಕಲೇಕ್ DYSP ಅತ್ತೆ ಎಂಕ್ಲೆ ಹತ್ತು ದೀಪುಣ್ಯಟೆ ಆದ್ಮೇಲೆ ಉಂಟುಜಿ ಅನ್ಬೋದಾಪುಣು ನಾನೇ ಆಯ್ತು ಈನೇಟೆ ಅನ್ ಕಾಪು ಎಂದ ಜಪ ಅಮ್ಮ ಪಾಸಿಂಗ್ ಆಪ್ ಹೋ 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 ಹಲೋ ದಳೆ ಏನ ಇನ್ನು ಇಮೇಜ್ ಮಲ್ತೊಂದುಲ್ಲೆ ಇಮೇಜ್ ಇಮೇಜ್ ಒಳ್ಳೆ Be like Bolar.